हाय नमस्ते यान निकलना तुलुनार्द पण्णु तुळु व्लॉगर वीणा जी बजगोली फ्रेंड्स यान मोरनी 27 ಆಗಸ್ಟ್ ಮಸ್ಕತ್ ಬತ್ತೆ ಬನ್ನಗ ಏರ್ಪೋರ್ಟ್ ವಿಡಿಯೋ ಮಲ್ಪೋಡ್ ಪಂದೆನ್ನೊಂದು ಬತ್ತೆ ಬಟ್ ಫಸ್ಟ್ ಟೈಮ್ ಒತ್ತಿ ಬರ್ತೀನಿ ಅಂಚ ಒಂಥರ ಟೆನ್ಷನ್ ಇತ್ತು ವಿಡಿಯೋ ಮಲ್ಪರೆಗ ಆಯ್ತು ಫ್ಲೈಟ್ ಕುಲ್ಲಿ ಬೊಕ್ಕ ಒಂಚೂರು ವಿಡಿಯೋ ಮಲ್ದೆ ಏನ ಫ್ರೆಂಡ್ಸ್ ಆದಿಪ್ಪು ಅಣ್ಣ ಆದಿಪ್ಪು ಅಂಚನೆ ಓಮನ್ ಮಸ್ಕತ್ ಅಡಿಪ್ಪು ನಂಚಿನ ಕೆಲವರು ವಿಶ್ವಕರ್ಮ ಸಂಗಡ್ ಕೆಲವರು ಮೆಂಬರ್ಸ್ ಉಳ್ಳೇರು ನನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿದಾಗ ಲಗುಲ್ಲ ಬಂದಿರ್ತಾನೆ ವೀಡಿಯೋ ಮಲ್ತೊಂದು ನಿಜ ಮಸ್ಕತ್ ಬೈದತ್ತ ವೀಡಿಯೋ ಮಲ್ಪಾಡ್ಲ ಊರುಡಿತ್ನಾಗಲು ತೂವಾಡು ಬಂದಿರು ಅಂಚ ಕೆಲವಂಚಿ ಮುಲ್ತ ವ್ಯೂಸನ್ನು ತೋರ್ಪೋರ ಟ್ರೈ ಮಾಡ್ತಾರೆ ಓಕೆ ಇಂಥ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಕಮೆಂಟ್ ಅಂಚನೆ ಶೇರ್ ಮಾಡ್ಲೆ ಓಕೆ ಅರ್ಲಿ ಮಾರ್ನಿಂಗ್ ಏರ್ಪೋರ್ಟ್ ಪೋನಾಗ ಗೆವ್ದಿನ ವಿಡಿಯೋ ಒಂದು ಏರ್ಪೋರ್ಟ್ ನನ್ನ ಅಣ್ಣ ಕ್ಲಿಕ್ ಮಾಡ್ತಿನ ಫೋಟೋ ಒಂದು ಪೂರ ಏನು ಫ್ಲೈಟ್ ಹಿಡ್ಕೊಳ್ಳಿ ಬೊಕ್ಕ ಗೆತ್ತಿನ ಫೋಟೋಸ್ ಒಂದು ಫ್ಲೈಟ್ ಮಸ್ಕತ್ ಲ್ಯಾಂಡ್ ಅನ್ನಕ ಮಲ್ದಿನ ವಿಡಿಯೋ ಒಂದು ಏನು ಸೇಫ್ ಆದ ಬತ್ತಿನ ಫ್ಲೈಟ್ ಏರ್ ಇಂಡಿಯಾ ಎಕ್ಸ್ಪ್ರೆಸ್ ಮಸ್ಕತ್ ಏರ್ಪೋರ್ಟ್ ನನ್ನ ಹಸ್ಬೆಂಡ್ ಅಂಚನೆ ಆಗಲ್ಲ ಫ್ರೆಂಡ್ಸ್ ಸಂತೋಷ್ ಮಾಮ ಸುದರ್ಶನ್ ಅಣ್ಣ ವೆಯ್ಟ್ ಮಲ್ಕೊಂಡಿದ್ದೇರು ಮೀಟ್ ಆಗಿ ಬುಕ್ಕ ನನ್ನ ಹಸ್ಬೆಂಡ್ ಒಟ್ಟಿಗೆ ಎತ್ತಿನ ಫಸ್ಟ್ ಪಿಕ್ ಒಂದು ಗಾಲ ಪನ್ಪುನ ಊರು ಮಸ್ಕತ್ತಡು ಎಂಕುಲಿಪ್ಪುನ ಫ್ಲ್ಯಾಟ್ಲ ಒಂದೇ ಏರಿಯಾ ಇಪ್ಪುನ ಕಲಾ ತರಂಗ್ ಎಂಕುಲಿಪ್ಪುನ ಫ್ಲ್ಯಾಟ್ ಇತ್ತ ತೋಜನ್ನುಂಡತೆ ಒಂದು ಮಸ್ಕತ್ತದ ಗ್ರ್ಯಾಂಡ್ ಮಾಸ್ಕ್ ಈವ್ನಿಂಗ್ 5:30ಗೆ ಟೆಂಪಲ್ ವಿಸಿಟ್ ಮಲ್ತಿನ ಪ್ಲ್ಯಾನ್ ಹಿಡಿತ್ತ ಅಂಚ ಫೋನಾಗ ಮಲ್ದಿನ ವಿಡಿಯೋ ಒಂದು ಮತ್ರಡ್ ಶಿವ ಟೆಂಪಲ್ ಅಂಚನೆ ಡಾರ್ಕ್ ಸೈಡ್ ಕೃಷ್ಣ ಟೆಂಪಲ್ ವಿಸಿಟ್ ಮಲ್ತ ಬತ್ತ ಫ್ರೆಂಡ್ಸ್ ಒಂದಿತ್ತು 27 ಆಗಸ್ಟ್ ಗೆತ್ತಿನ ವಿಡಿಯೋಸ್ ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ವೆ ಅದ ಮುಟ ಟೇಕ್ ಕೇರ್ ಬಾಯ್ ಬಾಯ್ ಏರ್ಪುರ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಗ್ತಾರೆ ಇತ್ತೇನೆ ಸಬ್ಸ್ಕ್ರೈಬ್ ಮಾಡಲಿ.